ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಯಾನ್ ನಿಖಲ ವಿಜಯ್ ವಿನೀತ್. ಸೊ ಇನ್ನೀತ ನಮ್ಮ ಎಪಿಸೋಡ್ ದ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುಡು ನಮ್ಮ ಪದ್ವಾ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ನಂತೂರ್. ಸೊ ಸೂಪರ್ ಆಯ್ನ ಅಂಚಿನ ಒಂದು ಪರ್ಫಾರ್ಮೆನ್ಸ್ ನಮ್ಮ SL ಶೇಡ್ ಡೈಮಂಡ್ ಗೋಲ್ಡನ್ ಪಾಪಿ ಮೊಕಲ್ ಕೊಡ್ತೇರು. ಸೊ ಮೊಕ್ಕಲಿಗಿತ್ತ ತಾಂಟರ ವೇದಿಕೆದ ಮಿತ್ತು ಬರೋದುಲ್ಲೇರು ಟೈಮ್ಯಾಕ್ಸ್ ತುಳುವ ಸಿರಿ ಟೈಮ್ ಕೊರ್ಬನಂಚಿನ ಪಂಚಸನ್ ಪದೊಂದು ರೆಡಿ ಆದ ಕುಲ್ದೇರು ಆಲ್ರೆಡಿ 2 ಪಾಯಿಂಟ್ಸ್ ದೆತೊಂದುಲ ಆತನ. ಸೊ ಲಾಸ್ಟ್ ಟೈಮ್ ಬಾರಿ ಮಲ್ಲ ಮಟ್ಟದ ಸ್ಕೋರ್ ದೆತೊಂದು ನಂಚಿನ ಒಂಜಿ ಟೀಮ್ ಈ ಸತಿ ಅಕ್ಲೆ ಬಾರಿ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪು ನಂಚಿನ ಟೀಮ್ ಈ ಒಂಜಿ ಲೀಗ್ ಮ್ಯಾಚ್ ನಮ್ಮ ಟೈಮ್ಯಾಕ್ಸ್ ತುಳುವ ಸಿರಿ ದೀಪಕ್ ಮೆರ್ನ ಟೀಮ್ ದಕಲು ವಾನಮ್ದ ಪರ್ಫಾರ್ಮೆನ್ಸ್ ಕೊರ್ಪೇರು ಬಂದು ಗೊತ್ತುಜಿ. ಸೊ ಅಂಚ ರೆಡಿ ಆದ ಬೈದೇರು ತುಲೆ ಇತ್ತೆ ಓಲಾಡ್ಲ ಒಂಜಿ ಜಾತ್ರೆ ನೇಮ ಕೋಲ ಆಟ ನುಮತ ಆನಗ ಒಂಜಿ ಮೇನ್ ಆದ ಬೋರ್ಡ್ ಉಪ್ಪುನು ಸಂತೆ ದಕಲು ಅಂದತ್ತೆ ಎಂಕಲ್ನೆಲ್ಲ ಒಂಜಿ ಕಾಮಿಡಿದ ಸಂತೆ ಒಂಜಿ ಬೇತ ಸಂತೆ ಆನಂದಾಡ ನಿಜವಾದ ಒಂಜಿ ಸಂತೆ ದಕಲು ಎಂದು ಬಂದೊಳ್ಳೇರು. ಸೊ ಕೆಲವು ಕಡೆ ಟಕಲು ದಾದ ಮಾರುವೇರು ಬಂದಾಗ ಎಲ್ಲೇ ಫ್ಯಾನ್ಸಿ ಸ್ಟೋರು ಸ್ಟಿಕ್ಕರ್ದ ಐರ್ದೊಕ್ಕ ಚರ್ಮುರಿ ಐರ್ದೊಕ್ಕ ಐಸ್ ಕ್ರೀಮ್ದ ಐರ್ದೊಕ್ಕ ಈ ಗೊಬ್ಬನ ಸಾಮಾನು ಅಂದು ಬೇತೆ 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 ನಮ್ಮದ ಸಂತೆಲು ಮಾತ ಉಲ್ಲ ಅಂದತ್ತೆ ಅಂಚನೆ ಒಂಜಿ ಬಾರಿ ಮಲ್ಲ ಕಡೆಟ್ ಒಂಜಿ ಜಾತ್ರೆ ಅವಳು ಮಾರ್ಕ್ಬಾರ್ದು ಕೊಡ್ತೇರಿ ಸಂತೆ ದಕ್ಲೆ ನಿಖಲು ಮೂಲೆ ನಿಖಲ ಸಂತೆ ಮಾರೋಡು ಅಂತ ಬಂದು ಅಂಚ ಅದು ಜಾತ್ರೆ ಎಲ್ಲೆ ಅಂಚ ಈ ಸತಿ ಹಾಕಲು ಬೇಗ ಬತ್ತದ ಹಾಕಲು ಸೆಟ್ ಒಂದು ಇರಿತ ಸಂತೆ ದಕಲು ಓಲೋಲು ನಮ್ಮ ಜಾಗೆ ದಾದ ಮಾತ ಇಂಕುಲು ಐಟಮ್ ಪಾಡೋಡು ಅಂತ ಬಂದು ಅಂಚನೆ ಒಂಜಿ 4-5 ಸಂತೆ ದಕಲು ಸೇರ್ದು ವಾನಮ್ನದ ಸಂತೆ ಕ್ರಿಯೇಟ್ ಮಲ್ಪೇರು ಅಂತ ಪನ್ಪಿನೇ ಈ ಕಾಮಿಡಿ ಸಂತೆಡ್ ಸಂತೆ ದಕಲ್ನ ಒಂಜಿ ಅಕಲ್ನ ಶೋ ಅಂಚ ಅದು ಇತ್ತ ಸಂತೆನ್ ಪದೊಂದು ಈ ಒಂಜಿ ಕಾಮಿಡಿದ ಸಂತೆನ್ ಬುಳೆಪಾಯರ ಬರೋಂದುಲ್ಲೇರು ನಿಕ್ಲೇನೆ ತೆಲಿಪಾಯರ ಬರೋಂದುಲ್ಲೇರು ಜೋರ್ದ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ ಟೈಮ್ಯಾಕ್ಸ್ ತುಳುವ ಸಿರಿ ಆನ್ ದ ಸ್ಟೇಜ್ ಪ್ಲೀಸ್. ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್. ಬಿ ದೇವದಾಸ್ ಗಣಪತಿ ಪೈ ಎಂಟರ್ಪ್ರೈಸಸ್, ನ್ಯೂ ಚಿತ್ರ ಟಾಕೀಸ್ ಹತ್ತಿರ ಡೊಂಗರಕೇರಿ, ಮಂಗಳೂರು. ಸೋಮಾರ ಸಂತೆಗೆ ಚುಂಚಾನ ಕಟ್ಟೆಗೆ ಬಂದಿದ್ದ ಸಂತಿಗೆ ಚಿಂಗ ಚಿಕ್ಕ ಚಿಕ್ಕ ಚಿಂಗ ಕನಕಾಂಬರೂರಿಗೆ ಚೌಕಾಸಿ ಮಾಡುತ್ತಾನೆ. ಸ್ವಾಮಿ ದೇವರೇ ಎಂಕ್ ಈ ಸಂತೆರನಲ್ಲ ಒಂಜಿ ಬೇರೆ ಪಿಲಕ ಮಲ್ಪಲೆ ದೇವರೇ. ಮಂಡೆನ್ ಬನ್ನಗ ಪುಗೇಲ್ಡ್ ಕನ ಒಡಿಯ ಗೋಣಿಡ್ ಕನಪನತ್ತಿಯ ಮಾಡಿ ಪುಗೇಲ್ಡ ಮಡು ಕನಪಿನ ಅವತ್ತು ಪ್ರತಿ ವರ್ಷ ಸಂತೆ ಅನ್ನಗಲ್ಲ ಯಾನು ಮೂಲೆ ಬತ್ತು ಸಂತೆ ಮಾಡ್ನು ಈ ಸತಿ ಮುರಾನೆ ಬತ್ತಂದೆ ನಾ ಪುಳ್ಳಿ ಬತ್ತದು ಮೂಲು ಮಾರ್ಕ್ ಬಾರ್ದು ಬೋತೆ ನೆನೆಂಚ ಈ ಬರಿ ಕೆಂಚ ಬಾಡಿ ಜಾಗ ನಮ್ದು. ಓ ಬರಬ ಇಡೇಲಿ ಓ ಯಾನ್ ಮುರಾನೆ ಬೆಂಚ್ ಮಾರ್ಕ್ ಸಟ್ ಮಲ್ದೆ ಇನ್ನೇತ್ ಮಾರ್ಕ್ ತಿಕ್ಕುನ್ ತೂಕ ನಿಕ್ಕ ಸಾಲ್ವಾ ಒಳ್ಳೆ ಬರಬಿ ಎನ್ನ ಜಾಗ ಅಪ್ಪ ದೇವರೇ ಬಡ ಪುಲಿಯ ಅಪ್ಪ ನನ್ನ ತಿನ್ನು ದಾದ ತೆಕ್ಕರೆ ಎನ್ನ ಜಾಗವನ್ನ ಇಂದು ಎನ್ನ ಅಜ್ಜರೇ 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 ರಾತ್ರಿ ದಾದಿ ರಾತ್ರಿ ಜಾತ್ರೆ ಮಗ ಜಾತ್ರೆನಾ ದಾದಿ ಸ್ಟಾಲ ಸ್ಟಾಲತ್ತ ಮಗ ಸ್ಟೂಲು ಅತ್ತಿ ಒಂದು GST ಉಂಡಿರೆಗ್ ತುತ್ತರ ವೇಸ್ಟಿ GST ಬೋತೆ ಅಜ್ಜರು ಫಣ್ಣಿ ನಿಕ್ ಸಣ್ಣಿ ನಿಕ್ ಎನ್ನ ಜಾಗ ಅಂದ್ರೆ ಓ ಎನ್ನ ಜಾಗ ಎಂಚ ಬಾಡೆ ಮೈ ಎನ್ನ ಜಾಗ ಈ ರಜೆ ವಾಡ್ನಿ ಹಲೋ ಮೂಲ ಜಾತ್ರೆದವನು ಉಳ್ಳೆಯ ಬೊಕ್ಕ ಮಲ್ಪ ಅವ ನಮ್ಮ ಬಾಲೆ ನೀನ ಪದ ಒಂಜಿ ಬೇತದಿಯೋಡೋ ಏ ಇರೇಗಿದಾನೆ ಬಂಗ ಎನ್ನ ರಿಂಗ್ ಟೋನ್ ಎನ್ನ ಮೊಬೈಲ್ ಇರೇದಾನೆ ಆತ ಅಷ್ಟೇ ಮೊಬೈಲ್ ನಿನ್ನನೆ ದೇಶ ನಮ್ಮತ ಮಗ ನಮ್ಮ ರಾಷ್ಟ್ರಗೀತೆ ಕೈಕಾಯನೊಂದು ಘನತೆ ಗೌರವ ಪನ್ಪುನ ಉಂಡು ಐಕೆ ಮರ್ಯಾದೆ ಉಂಡು ತಾನೆ
ಅಜರ ಆ ವಾ ಅಜರ ವಾ ಎಂಕ ಪೌರತ್ವ ಉಂಡಾವೇ ಪೌರತ್ವ ಸುರುಕು ನಂಜಿ ಪುರುಷೋತ್ತಮ ತೂಲ ಮಾರ ಏರೆಗೆ ನಿಕ್ಕತ್ತ ಮಾರ ನಿಕ್ಕಿದ್ದ ಮಾರ ಸಂತೆ ಸ್ವಾಮಿ ದೇವರ ಇನ್ನೊಂಜಿ 4,000 ಬೇರಾಮಿನಿ ಆಂಡ 10 ರೂಪಾಯಿದ ಭೂತ ಈಗೋನು ಅಜರೆ ಓ ಓ ಓ ಇತ್ತೆ ಪರಕೆ ಬಂಡ ಬೇರಾಪುಂಡ ಪರಕೆ ಬಂದ ಜೋಕಲೆ ಅಪ್ಪನಿಗೆ ಬೇರ ಒಂದ ಅಂದ ಅಂಚ ಬಂದು ಮನಿ ಬಂದ ಗುಳ್ಳರೆ ಬಳ್ಳಿ ಒಂದೊಂದು ಕೊಡು ಬೇರಂಬೆ ಓಲೆ ಸಂತೆ ಬೇರೆ ಬಂದ್ಪುನ ಬೇರೆ ಆಪುನ್ ಸಂತೆ ಅಲ್ಲ ಬೇರೆಗೆ ಬನ್ನಿವೆ ಪಾಡ್ಲಿ ಪಾಡ್ಲಿ ಬನ್ನಿ ಮಾರಿ ಬಂದಿದೆ ಸಂತೆ ಅಂತ ಕಾಜಿದ ಬೇಡ ಹೊಲದಲ್ಲಿ ಯಾವುದು ಹುಚ್ಚಪ್ಪ ಮಲದಲ್ಲಿ ಯಾವುದು ಹುಟ್ಟಿ ಸಾಯುವ ಹಾಳು ಮನಸನ ಸಂತೆ ಪಾಡ್ಯ ಸುರಿಜ್ಜಿ ಸಂತೆ ನಟು ನಗಲು ಬರ್ತದಲ್ಲ ಅನ್ಮಾರ ನಾ ಬೋನಿ ಆತಿಜಿ 1 ರೂಪಾಯಿ ಉಂಡು ಸೀದಾ ಬೋ ಎಂತ ನೀನು ನಟನವನಲ್ಲವಾ ಆವಾದ್ರೂ ಕಚ್ಚಾಬಾರ್ದ ಚೇಳಾದ್ರೂ ಚುಚ್ಚಾಬಾರ್ದ ದೊಡ್ಡ ರೋಗ ಬರಬಾರ್ದ ಹೋಗಬಾರದು ಆ ಮುದುಕ ಸತ್ತೋಗ ಥ್ಯಾಂಕ್ಸ್ ದಾದಾಗೆ ಎಂಗೆಡ್ಡೆ ಬೇರೆ ಆಡುವೆ ಅಲ್ಲ ನೀವು ಅಲ್ಲಿ ಎಂತ ಮಾಡುದು ಬನ್ನಿ ಹಲೋ ಯಾರ ಯಾರು ಹುಚ್ಚ ಹುಚ್ಚಲ್ಲ ಬೆಪ್ಪ ಏ ಯಾರವನು ಅವನೇ ಸ್ವೀಟ್ ಕಾರ್ನ್ ನಾರಾಯಣ ಈದ ಎಂತ ಕಾರ್ ತಿರ್ಗವ್ನ ಆ ತಿರ್ಗೋಣತ್ತು ಸ್ವೀಟ್ ಕಾರ್ನ್ ಮಂತಿನವು ಹಾ ಕಾರಣಕ್ಕೆ ಕೈಲ್ಡ್ ಕೈಲ್ಲ ಇನ್ನು ಬೇರೆ ಒಂದು ಎಲ್ಲ ಆವಡು ಮಾರೆ ಬಾರ ಏ ಬಸ್ දේශවස මුණ ගැසෙන්න මුකුළු පාන්න ළමේ ගොඩේ සිදුවන හැම දේ දැනගන්න කොමරි පාන කොමල කරන අඟනුත් සැම දෙන රැස් වෙන ලිඳ ළඟ සංගමය මුල් තැන කොමරි පාන කොමල කරන අඟනුත් සැම දෙන ಮಸ್ತ್ ಹುಡುಗಿ ಬಂದ್ಲು ಸ್ಟೂಲ್ ಎಲ್ಲಿಂಟು ಸರಿ ಅಣ್ಣ ನಾವೊಂದು ಅರಕೆ ಅಲ್ವಣ್ಣ ಎಂತ ಅರಕೆ ಕೆಂಡ ಸೇವೆ ಅದು ಕೆಂಡದಲ್ಲಿ ನಡೆಯುವುದು ನಂಗೆ ಕಂಡದಲ್ಲಿ ನಡಿಲಿಕ್ಕೆ ಕಷ್ಟ ಆಗ್ತದೆ ನಿನ್ನ ಕೆಂಡದಲ್ಲಿ ನಡೆಯುವ ಖಾಲಿ ಒಂದು ಸ್ಟೂಲಿಗೆ ನಾನು ಕೆಂಡದಲ್ಲಿ ನಡಿಬೇಕಾ ಹೌದಲ್ವಾ ಹಾಗಾದ್ರೆ ಅನೌನ್ಸ್ಮೆಂಟ್ ಮಾಡುವ ದಾದಿ ಒಣ ಸುಂಡುಗೆ ಒಣ ಸತ್ಯ ಅಕ್ಕ. ಏನೋನ್ಸ್ ಬನ್ನಿ ಯಾನಾಡ ಪಂಡೆ ಒಣ Announcement. ಸತ್ತು ದಾಯರಿ ಜಾನೇ ಅಪ್ಪ ಬನ್ನಿ ಏನೋನ್ಸ್ ಮಾಡು ಆ ಕಾಜಿ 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 ಹೇ ಏನೇ ಕಾಜಿ ಫೋನ್ ಅನ್ನ ಅನ್ನ ಕಾಜಿಂದ ಐತಿ ಹಲೋ ಹಲೋ ಕೊಡಿ ಬಿಸ್ನೆಸ್ ಪ್ರೀ ಅಪ್ರೂವ್ಡ್ ಲೋನ್ ಆಫರ್ ಇದೆ 4 lakhs ಇಂದ 20 lakhs ಕೊಡಿ ಕೆಬಿ ಕೇಳುದಿಲ್ವಾ ಬಿಸ್ನೆಸ್ ಅಂತ ಮಾಡಿದ್ರು ಬಿಸ್ನೆಸ್ ನಮ್ದು ಅಂಗಡಿ ಸ್ವೀಟ್ ಕಾರ್ನ್ ಅಂಗಡಿ ಬಿಸ್ನೆಸ್ ಅಂತ ಮಾಡುದು ಸ್ವೀಟ್ ಕಾರ್ನ್ ಅಂಗಡಿ ಗೂಡ್ ಅಂಗಡಿ ಸ್ವೀಟ್ ಕಾರ್ನ್ ಅಂಗಡಿ ಶಾಪ್ ಇದೆಯಾ ಸ್ಟಾಪ್ ಇಲ್ಲ ಇದ್ರಲ್ಲಿ ಟಾಪ್ ಇಲ್ಲ ಅಂದ್ರೆ ಶೀಟ್ ಹಾಕಿ ಹೆಸರಿದ್ದು ಶೀಟ್ ಹಾಕಿಯಾ ಸೀಟ್ ಹಾಕಿ ಅಲ್ಲ ಟಾಪ್ ಇಲ್ಲ ಖಾಲಿ ಫ್ರೇಮ್ ಹಾಕಿ ಅಂದ್ರೆ ಅಲ್ಲ ಸರ್ ಅದು ಗೂಡಂಗಡಿ ಅಂತ ಹೇಳಿದ್ರೆ ಹಂಚಿದ್ದ ಅಥವಾ ಶೀಟ್ ಲೈಸೆನ್ಸ್ ಎಲ್ಲ ಇದೆಯಾ ನಿಮ್ದು ಯಾವುದು ಗ್ಯಾಸ್ ಹೋಗ್ತದೆ ಅವರದ್ದು ಅಲ್ಲ ಸರ್ ಇದು ಪ್ರೂಫ್ ಎಂತ ಇದೆ ಅದು ಬಿಸ್ನೆಸ್ ಮಾಡ್ಲಿಕ್ಕೆ ಎಂತ ಪ್ರೂಫ್ ಇಲ್ಲ 2 ತೋಪು ಉಂಟು ಒಳಗೆ ಬೇಕಾ ಬಿಸ್ನೆಸ್ ಮಾತ್ರ ನೆಟ್ವರ್ಕ್ ಇಲ್ವಾ ನಿಮ್ದು ಅಲ್ಲ ಸರ್ ಟ್ರೇಡ್ ಲೈಸೆನ್ಸ್ ಇಲ್ಲ ಅಪ್ಪನ ಹತ್ರ ಒಂದು ಸೆನ್ಸ್ ಜಾಗ ಉಂಟು ಅಲ್ಲ ಸರ್ ಐಟಿ ಐಟಿ ಎಲ್ಲ ನಮ್ದು SLC ಆಗ್ಲಿಲ್ಲ ಐಟಿ ಅಂತ ಇಡೀ ಫೋನ್ ಮಂಡೆ ಬೆಚ್ಚ ಮಾಡ್ಕೊಂಡು ಐಟಿ ಆಗಿ ಎನ್ನ ಸ್ಟೂಲ್ ತೋಜಿಂದು ಯಾನು ಮಂಡೆ ಚಡುಲ್ಲ ಮ್ಯಾರೆ ನಾಲ್ಕಾರ್ದನ ಸ್ಟೂಲು ನಾಲ್ಕು ಸಾಯ್ತು ಗೊತ್ತಿನ ಪರ ಬಕ್ಕ ಅಲ್ವ ದೀರಂಡು ಸ್ಟೂಲ್ ದೆತ್ತದು ಕುಟುಂಬ ಮಂಟ ಸಮಾಜ ಪೆತ್ತ ಬತ್ತ ಸ್ವೀಟ್ ಕಾರ್ನ್ ಗಾಜಿ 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 ಮಸ್ತ್ ಹುಡುಗಿ ಬಂದ್ಲು ನಾನು ನಿನ್ನ ದೋಸ್ತು ಅಂದ್ರು ಎಲ್ಲದಕ್ಕೂ ಮಸ್ತು ಅಂದ್ರು ಓಲು ಏ ದಾದ ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು ಬಂದಿರಕ್ಕ
ಬತ್ತೀನಿ ಒಂಜೆ ಹುಡುಗಿ ಮಸ್ತ್ ಅಲ್ತು ಇರ್ನಂಜಿ ಕಾಜಿದ ಬೇರೆ ಅದು ಮಸ್ತ್ ಮಸ್ತ್ ಹುಡುಗಿ ಬಂದ್ಲು ನಾನು ನಿನ್ನ ದೋಸ್ತು ಅಂದ್ರು ನಮಸ್ತೆ ವೀಕ್ಷಕರೇ ಯಾನಿಕ್ಕಿನ ಪುಲಿ ಮುಚ್ಚಿ ಚಾನೆಲ್ ದ ಪುಷ್ಪ ಅದೇ ಅವೇ ಇರು ಪನ್ಯತ ಪುಷ್ಪ ಯಾನಿ ಪುಷ್ಪನ್ ಬರ ಬನ್ನ ಬಕ್ಕ ಎನ್ನ ಪುದರ್ ಬನ್ನತ್ತ ಪುಷ್ಪ ಬಂದು ಹಾ ಪುಷ್ಪ ಪುದರ್ ಒಲ್ಪರ್ದು ಬರ್ಪನೆ ಹಾ ಸರಿ ನಮ್ಮ ಸುರ್ಮನ್ ಪುಗತ್ತ ಮೇಡಮ್ ಒಂದ್ ನಿಮಿಷ ತಿಕ್ಕೊಂದುಂಡು ನಿಮ್ಮೆಲ್ಲ ಜೇಪಲ್ ಅಡಿಟ್ ಅರ್ಕಲ್ ಬೂರ್ನನೆ ವಯರ್ ಹೆಂಚಿನ ರೆಡಿ ಮೇಡಮ್ ರೆಡಿ ಸರಿ ದೆಪ್ಪುಗತ್ತ ಯಾನು ಮುರಾಣಿ ದೆತ್ತೆ ಮೇಡಮ್ ಬೊಕ್ಕ ಒಂತೆ ಕುತ್ತಿ ಹೊರಿತಿತ್ತು ನಿನ್ನ ಕ್ಲೀನ್ ದೇ ಇದೆ ದಾದಾ ಗಡ್ಡ ಓ ದಡ್ಡ ಯಾ ಬನ್ನಿ ಗಡ್ಡನಾ ಬಕ್ಕ ಯಾನ್ ವಿಡಿಯೋ ದೆಪ್ಪುಗಾನ ಬನ್ನಿ ರೆಡಿ ಮೇಡಮ್ ಗೊತ್ತಾಣತ Yes. ಈ ಜಂಡರ್ದ ಬಿರೋ ವೈರ್ ನಂಗೆ ಮತ್ತೆ ನಿಂಚನೆ ಆಪುನ್ ಸರಿ ನಮ್ಮ ದೆಪ್ಪುಗ ರೆಡಿ ಮೇಡಮ್ ಎಸ್ ಮೂಲರಿ ಗೊಂಬೆದಾರುಳ್ಳೇರು ಓಕೆ ವೀಕ್ಷಕರೇ ಮೂಲರಿ ಗೊಂಬೆದಾರುಳ್ಳೇರು ಅರೇನು ಪಾತೇರ್ ಪಗ ಅರ್ ಏ ತೋಷ ದಿಂಚ ಮುಲ್ ಗೊಂಬೆ ಮಾರೋದುಳ್ಳೇರು ಈ ಜೋಕ್ಲೆ ಪೂರ ಎಂಚ ಮಂಗೆ ಮಂದದು ಈ ಮಂಗೆ ಕೊರ್ಪೆನ್ ತೂಕ ಸಾರಿ ಎಂಚ ಕೊರ್ಪೇರ್ ತೂಕ ಎಂಚಿನ ಸ್ಕ್ಯಾನ್ ವಿಡಿಯೋ ದೂರ ಬತ್ತಿಯ ದೂರ ಬರ್ತಾರೆ ಹೆಂಗೆ ಮೇಡಮ್ ಸುರ್ಸುರು ಕಡ್ಡಿಯ ಸುರು ನಿನ್ನ ಗೀಟಪ್ಪೆ ಮುಲ್ತುರ್ದು ಉದ್ದು ಅಲ್ಲೇ ಚೂರು ಮಿತ್ತು ಬತ್ತು ರೆಡಿ ಮೇಡಮ್ ನಮಸ್ತೆ ಗೊಂಬೆದಾರೆ ನಮಸ್ಕಾರ ಈ ಗೊಂಬೆ ಭಯಂಕರ ಶೋಕುಂಡಿಯ ನೆಕ್ಕೇತ್ ಅವ್ ತೂತು ಬರೋಡು ಮೇರೆ ಎಂಚಿನ ಈ ಮೆಕ್ಕೆ ತಿರ್ಗುತ್ತು ಒಂದು ಲರವರ ಪಲ್ಲೆ ಆತ ಓ ಮೇರೆ ರಟ್ಟು ಮಂಡದ ಉಂಟು ಎಂಚಿನ ರಟ್ಟು ಮಂಡದ ಉಚ್ಚತ್ತ ಎಂಚಿನ ಉಚ್ಚತ್ತಿ ನೀರೇ ಬನ್ನಿ ಎಂಚಿನ ರಟ್ಟು ಮಂಡೆ ಅವು ಜೋಕ್ಲೇನ್ ಒಯ್ಪಾರೆ ಮೂರು ಜಾಸ್ತಿ ಇತ್ತು ಅಜ್ಜನೇನೋ ನೊಯ್ಪು ನಮ್ಮ ಅಂಚಿಗೆ ಬೈ ಅಜ್ಜ ನಡಿ ಆಯ್ ಅಜ್ಜಿರೇ ಆರ್ ಚೀರಿ ಕುഞ്ഞു ಓದ್ ಕುഞ്ഞു ಬೊಗ್ಗಿ ಮಲಗಿ ನಮಸ್ತೆ ಅಜ್ಜರೇ ನಮಸ್ತೆ ಕುഞ്ഞു ಓರಿಡಿಪ್ಪು ಏ ಅಜ್ಜರ ಈ ಅಂಜು ಬರೈಕೂರ ಹಾಕ್ಯಾರ ಬಲ್ಲಿ ಅವು ಕ್ಯಾಮರಾ ಓ ಮರ ಅತ್ತಿ ಕ್ಯಾಮರಾ ಎಂತ ತೋಂಜ ಅಂದ್ ಇರಗ ಅಂದ ಜಾದಿಪ್ಪು ಯಾನಂದು ಕೈಟು ಬುರ ಪತ್ತು ತೂನಗ ಯಾನು ಮಲ್ಲ ಚಾ ಗೊತ್ತಾಂಡೆ ಏಕಾಡಿ ಪೆರ್ಚಿ ಕಟ್ಟಿನಗನೆ ಅಂದಾಜಿ ಮಂತೇನ್ ಅದೇ ಈ ಮಲ್ಲ ಚಾಲೆಂದು ಅಂಚತ್ತಿ ಯಾನು ಟಿವಿ ಇಡ್ದು ಬೈದಿನಿ ಟಿವಿ ಇಡ್ದು ಈ ಟಿವಿ ಇಡ್ದು ಬೋರ್ಡ್ ನನ್ನ ಟಿವಿ ಎತ್ತು ಮಲ್ಲ ಬೋಟ್ ಅವ್ಯ ಎಂಚಿನ ಟಿವಿ ಇಡ್ದುಲ ಇದು ಬರ್ರೆ ನಿಂಗೆ ಎಕ್ಕಲೇನಾ ಅಂಚತ್ತು ಯಾನು ಚಾನಲ್ ಬೈದಿನಿ ಚಾನಲ್ ಗೊತ್ತಾಯ್ತು ಅಚ್ಚರ ಅಂಚೂರ ಮನ್ಪರ್ವಲ್ಲಿ ವೀಕ್ಷಕರಿಗೆ ತೋಜುಂಡು ಅನ್ನ ಇತ್ತೆ ವೀಕ್ಷಕರಿಗೆ ದಾದ ತೋಜೊಂದುಂಡು ಮಂಡೆಗೆ ಬತ್ತು ಮಂಡೆಗೆ ಹೇ ಅಜ್ಜರ ಇಂದು ಕಾಜಿ ಭಯಂಕರ ಶೋಕುಂಡಿ ಎಂಕೊಂಜಿ ಪಾಡ್ಲೆ ಪಾಡು ನಾನು ಎನ್ನ ಕಾಜಿ ಬಂಡ ಒಡೆಯದು ದರಿಯದು ತುಕ್ಕು ಹಿಡಿಯದು ಎಣ್ಣೆ ಪಿನಲಾಕ್ಸ್ ಪೈಪ ಕಾಜಿ ಪೋಯಿನ ಗೊತ್ತೇ ಇಜ್ಜಿ ಯಾನ್ ಬಂಡ ಬೈಕರ್ ಅಂಚೆನೆ ನೆಕ್ಕೊಂಜಿ ಪಾಡ್ಲೆ ಬೈಕ್ ನೆಕ್ಕ ನಕ್ಕತ್ತಿ ಉಂದಿಂದ ಅದು ಮನ್ಪುನು ಅವೇನು ಉಂಟು ಅಂಚು ಬರಲ್ಲಿ ಪಡಿಡ್ತೀಯರ ಬಲ್ಲಿ ಮಲ್ಲೆಜ್ಜಿ ಕಾಜು ಅಡಿಗೆ ದಾದಾ ಬಂದಿಲ್ಲ ಅವು ಎಕ್ಕೋ ಹಾಕೊಂಡು ಎಕ್ಕೋ ಆತ ಪಕ್ಕ ಹಾಕಂದು ಬ್ಯಾಗ್ ಇರಂಕದಿತ್ತ ಈ ರೆಂಚಿನ ಮನ್ಪುಲೆ ಹೇಳ ಅಂಚಿ ಬಾರಿ ಶೋಕದ ಕಾಜಿ ಅಜ್ಜರ ಒಂದು ದಾದೆ ಪೂರ ದಾರಿಂಡು ನಾರಾಯಣ ಮುಂಬೈಯಿಂದ ಪದ್ಯ ನಾನು ಇಟ್ಟೇನೆ ಪಾಡೋಡ ನಿನ್ನ ಪದ್ಯ ಅಂತ ಮೊನ್ನ ದರಿನ್ ಮೂಡು ಅದೇ ಕಾಜ್ ಮಾರೆ ಅಜ್ಜರೆ ಹೆಂಗ್ ಗಟ್ಟಿದ ಬಾಡ್ಲೆ ಗಟ್ಟಿದಂಡು ಎಪ್ಪುನ್ ಮಗ ಎಂದ ಬಾರಿ ಶೋಕುಂಡಿ ಕರ್ಬದ ಕಾಜಿಯ ಓಕೆ ವೀಕ್ಷಕರೇ ನಮ್ಮ ಅಜ್ಜರ್ನ ಕಾಜಿನ ಪೂರ ಪೂಜೆ ಒಂದು ಬತ್ತ ಏನ ಕೈಟಿದ್ದು ನೋಡು ಮೈಕ್ ಒಂಜ ಸಂದನೆ ಓಡೋಡೆ ಮೇ ಕೈ ಬಾಡ್ನೋ ಅಂಚತ್ತಿ ಏನ ಮೈಕಿ ಓದೇರ್ ಮೈಕ್ ಉಂಡ್ಯಾ ಬಲ್ ಬದೀತೇನೆ ಸಂತೆ ನಮಗ ಆಡ ಒಂಚೂರು ಒಂದ್ ನಿಮಿಷ ನಾನು ಆಡ ಪಾತ್ರ ಕಾಯನ ಮೋನದ ಕೈ ತಲ್ದಿ ಓಚ ಮಗ ದಾಯಿಗ್ ಮತ್ತಿ ತತ್ತು ಬೂರಿ ಓಕೆ ವೀಕ್ಷಕರೇ ಎಂಗುಲು ಅಜ್ಜೆ ನಡೆಬಹುದು ಬತ್ತ ನನ್ನ ನೆಕ್ಸ್ಟ್ ಸ್ವೀಟ್ ಸಂತೆಯಲ್ಲೇ ನಿಂತರೂ ನೋಡು ನೀನು ನನ್ನನ್ನೇ ನಾನು ಮಾತ್ರ ಕೇಳುವಂತೆ ಕೂಗು ನೀನು ನನ್ನನ್ನೇ ಕಣ್ಣ
ಪನ್ಪುನ ಬಲ ದಾದೆ ಯಾ ಬನ್ನಿ ಗೆಳೆಯ ಯಾನ್ ಅಲ್ಲೆಯ ಅಂದ್ರೆ ಆತ ಕಲ್ಮನ್ ಮುಂದಾನೆ ದುಮ್ಮದ ಪಾತ್ರೆ ಬಂದ ಕೇಂದಿ ಜನ ದಾದೆ ಓಲ್ಡ್ ಈಸ್ ಬೊಕ್ಕದ ಇಂಕ್ಲೆ ಕೇಂದಿ ಇರೋರು ಮನ್ಪಂದೆ ಪೋಲೆಗೆ ಮನ್ಪಂದೆ ಪೋಂಡ ಬೇರೆ ನಮ್ಮೆ ಅನ್ಪೇನ ಓ ಲೆತ್ತಾರ ಏನ್ ನಮ್ಮಿ ಈತ ಜವನೇನೆ ಮಾಟ ಸಮಾಜ ಮಾರಪ್ಪ ಬಾರಿ ಪುಲ್ಚೋಟ್ ನಮಸ್ತೆ ಸ್ವೀಟ್ ಕಾರ್ನ್ರೆ ಸ್ವೀಟ್ ಕಾರ್ನ್ ಎತ್ತು ಸ್ವೀಟ್ ಕಾರ್ನ್ ನಾರಾಯಣ ಬೀಡ್ಸು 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 ಬಿಡ್ಸತ್ತು ದುರ್ಸು ಚಪ್ಪಿ ಅವೀರಿ ತಿಳಿಪುನು ಅವು ಚೈತ್ರ ಆರ್ ತೆಲ್ತೆಕ ರಡ್ಡ ಹಾಕೊಡಿ ಅದು ಆಗಿನ ಬೆಟ್ಟದ ತೊಟ್ಟಿಲ್ದು ರಡ್ಡ ತಿರ್ತು ಉರ್ದು ಹೌದದಿ ತಿರ್ಗುನು ಅವು ತೊಟ್ಟಿಲು ಯಾವ್ದದ ನರ್ತಂಬೋಪುನ ಅವು ಮೆಟ್ಟಿಲು ಅವೀರಿ ಜೋಕುಲು ಅವು ಕುಟ್ಟಿಲು ಮುಂದದಿ ಇದ್ದದ ಅವು ಸ್ವೀಟ್ ಕಾರ್ನ್ ಪಟ್ಟಿಲು ಇನ್ನ ಪ್ರಾಸ ಪ್ರಾಸ ಅವು ಎಡ್ಡೆ ಹಾಕೊಂಡು ಓವಿಯೇ ಪಾಯಸಗೆ ಓಲಿಯೇ ಪಾಯಸ ಓಲಿಗೆ ಪಾಯಸ ಹೋಲಿಗೆ ತೀರ ನಮ್ಮ ಅವಳಿಗೆ ಹೆಚ್ಚಿನ ಪ್ರಾಸ ಅಂತ್ಯ ಪ್ರಾಸ ಸಾಸ ರಾರ ಸಸಾರ ಮೇಡ ಪಂಡೇನ್ ಪಾಯಸ ಈ ಅಜ್ಜರು ನೀನು ಅಡುಗೆ ಬೈಬಾಟ್ ನೋ ಬೋಲ್ ಪಾತ್ಯರ್ನ ನಡುಕು ಅಂಚಕ್ಲೆ ಕಣ್ಣಿಕಾರುಂಡು ಒಟ್ಟಾರೆ ಕೊರ್ರೆ ಮಾರ್ಲಿರ್ಲ ಸ್ವೀಟ್ ಕಾರ್ನ್ರೆ ಯಾನ್ ಏರ್ ಬಂದ್ ಗೊತ್ತಾದಿ ಪಿರೆಗ್ ಯಾನ್ ಪ್ರೆಸ್ ಪ್ರೆಸ್ ಏರ್ ಬನ್ನಿ ತೂನಗ್ಲು ಪೂರ ಬಂದ್ಪೇರಿ ಮಾತ ತುಯ್ಬೇಕ ಸಾವ್ದ ಪ್ರೆಸ್ ಅಂಚತ್ತಿ ಯಾನ್ ಚಾನಲ್ ಬೈತೀನಿ ಚಾನಲ್ ಇರ್ ಯಾನ್ ಮನೇಲಿ ಇರ್ದು ಬೈದಿ ವಾಚನಲ್ಲಿ ಯಾನ ಪುಲಿ ಮುಂಚಿ ಚಾನಲ್ ನಿಕಲ್ ಮುಂಚಿಲ್ಲ ಬಿಡ್ತು ಜರ ಅಂದ್ ಎಂಗ್ಲು ಮುಂಚಿಡ್ದೆ ಮಿತ್ತು ಬೈದಿನಿಗೆ ಅವಂದು ಇಡ ಬೇತೆ ಬೇತೆ ವೆರೈಟಿ ದ ಕಾರ್ನಲ್ ಪೂರ ಉಂಡ ಅಂದಿ ಅತಿ ಈ ಜೋಗುಲ್ ಬತ್ತಕೇಂಡದ ಮಂತ್ ಕೊರ್ಪಾರು ಜೋಕುಲ್ ಬತ್ತಕೇಂಡ ಬೇಬಿ ಕಾರ್ನ್ ಈ ಪಪ್ಪನಗ್ಲು ಬತ್ತಕೇಂಡ ಜೋಕುಲ್ ಬರ್ತಾರೆ ಇರ್ನ ತಿಗಲ್ದ ಅಟ್ಟ ಇರೆಂಜ ಸಮಾಜದ ಪಪ್ಪನ ಪಿಲ್ಲೆಯಲು ಇದು ಪೋ ಮೆಲ್ಲ ಬನ್ಪೆ ಪಪ್ಪ ಲಕ್ಕು ಅತಿ ಪಪ್ಪನಗ್ಲು ಬತ್ತಂಡ ಅದಕ್ಕೆ ಪಪ್ಪನಕಲ್ ಬತ್ತಂಡ ಪಾಪ್ಕಾರ್ನ್ ಎನ್ನಂಚಿನ ಶೋಕದ ಪುಣ್ಣಲ್ ಬತ್ತಂಡ ಸೋಕುದ ಪೊಣ್ಣಲ್ ಬತ್ತಂಡ ಸ್ವೀಟ್ ಕಾರ್ನ್ ಕಾಸು ಕೊರಂದಕ್ಕೇನು ಇರ್ದಕ್ಲೆಗ್ ಕಾಸ್ ಕೊರದ್ನಕೇಂಡ ಕಾಲಿ ಕಾರ್ನ್ ಇದ್ದೆ ಬತ್ತೆ ನಾನು ಏರು ಮೀನ್ ಕೊಂಡೋಡಿಯ 10 ರೂಪಾಯಿ ನೀನತ್ತೆ ಕರ್ಮ ಯಾನ್ ಪಾಡ್ ನೀವು ಓಕೆ ವೀಕ್ಷಕರೇ ಈ ಸಂತೆಲ್ಲ ಪೂರ ಪಾತ್ಯರ್ ದಾಂಡು ನಮ್ಮ ಮನೆಷ್ಟು ದೇವಸ್ಥಾನ ತಂಚಿ ಪೋವಂದಿಲ್ಲ ಓಕೆ ಪೋಯ್ ದರಿಂಡ ಅಂದು ಪರಿಂಡ ಅಂದು ದಾತಾಂಡಿಯೇ ಅವಂತೆ ಪರಿಂಡ ಅಂದು ಬೋಲು ತೂಕ ನೀನ ತೂಕ ಇನ್ನ ಪೊಳ್ಳುದು ಕೊರ್ಪರ ಒಂಜಿ ಸಮಾಜ ಸೇವೆಯ ಸಮಾಜ ಸೇವೆ ಕರ್ಮ ಇರ್ನ ಈಗ ನಾನು ಬೆಚ್ಚಪ್ಪನಿ ಯಪ್ಪ ಅಜನ ಕಡೆ ಪೇಪರ್ ಬರ್ತೀನಾ ಅಂಜನ ಪರಿದಿಜಿ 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 ಯಾನ್ ಅವೇ ತೂಪುನು ಆಫರ್ಡ್ ಕೊಂದ ಇದನ್ನ ಕುಂಟು ಆತವಿಗೆ ಪೇಪರ್ ದಲ್ಲ ಕೆಂಚ ಪರಿನಿ ಓಕೆ ವೀಕ್ಷಕರೇ ನಮ್ಮ ಇತ್ತೆ ದೇವಸ್ಥಾನದಂಚಿ ವಿಡಿಯೋ ಮಂಬರ ಪೋವುದಿಲ್ಲ ಲೆಸ್ ಹೋಗ ನಮ್ಮ ದೇವಸ್ಥಾನದಂಚಿ ದೂರ ದೇವಸ್ಥಾನದಲ್ಲ ಈಗ ಅಂದೆ ಎಂಗ ದೇವಸ್ಥಾನದಂಚಿ ವಿಡಿಯೋ ಪೂರ ಮನ್ಪೆರಂಡು ಈ ವೇಸಡೇನಾ ನಾನೇ ನೆಟ್ಟೆ ಏತು ಪೂರ 8 ಜನ ಪೂರ ಪೋಪಿಜೀರಿ ಈಗ ಟಿವಿ ದಕ್ಕಲೆ ಈ ವೇಸಡ ದೇವಸ್ಥಾನದಲ್ಲ ಪೋಂಡ ಊರ್ ದಕ್ಕಲೆ ಎಂಚ ಪೋವೇರಿಯಾ ದೇವಸ್ಥಾನ ಪೋನಾಗ ಎಂಚ ಒಂಜಿ ತುತ್ತೈತ ಮನ್ಪೋಡು ಬಂದು ಒಂಜಿ ಕಟ್ಟುಂಡು ಮಗ ಅಂಚನೆ ಪೋಡ್ ಕಾಮನ್ ಆತಿಂಡಿ ಕಾಮನ್ ನನ್ನ ಬುಂಡ ಇಟ್ಲ ಪೋವೇರಿಯಾ ಪೂರಾ ಧರ್ಮದಗಳು ಬೇತ ಧರ್ಮದಗಳು ದೇವಸ್ಥಾನ ಮರಗೆ ಎಂಚ ಹುಡುಗೆ ದಿತ್ತು ಒಂದು ಒಪ್ಪೇರಿ ನಮ್ಮ ಒಂಜಿ ಸಂಸ್ಕೃತಿನ ಮರತದ ಆಚಾರ ವಿಚಾರ ಮರತದ ಇಂಚಿನ ಡ್ರೆಸ್ ಪಾಡ್ನ ಬಕ ಇಂಚಿನ ಯಾವಂದಿನ ಆಪುಜ ಒಂಜಿ ಸೀರೆ ಒಂದು ಪೋನಾಗ ಕೈ ತೆರ್ತದ ಕೈ ಮುಗಿಕಂದ ಹೊಡಿ ಮೇಕ ಕೈ ಬಾರ್ಗಂದಾರಲ್ಲಿ ನಮ್ಮ ಸಂಸ್ಕೃತಿ ಸಂಪ್ರದಾಯ ಎಂಚಿನ ಪಾತ್ರ ಆಯ್ಕೆ ಹಿರಿಯಕ್ಕಳು ಒಂಜಿ ಪಾತ್ರ ಬಂದಿದ್ದೀರಾ பொண்ணு பொஞ்சவாயினாலு ಕೈ ನಿಲ್ಕೆ ಕಾಜಿದಿವಡು ಬೊಕ್ಕ ಎಂಗ ಕಾಜಿದ ಬೇರ ಅಂಡಯ್ಯ ಅಜ್ಜಿನೇ ಪತ್ತು ಓಕೆ ಸಾರಿ ಅಜ್ಜರ ನನ್ನದು ಬಗ್ಗೆ ಇಂಚಿನ ಡ್ರೆಸ್ ಪೂರ ಪಾಡುಜಿ ಪೂರ ವೀಕ್ಷಕರ ಅಂಚಿನ ದೇವಸ್ಥಾನ ಪೋನಾಗ ಇಂಚಿನ ಡ್ರೆಸ್ ಪಾಡೊಂದು ಪೋಚಿ ಶೋಕದ ಹೆಡ್ ಡ್ರೆಸ್ ಪಾಡೊಂದು ಪೋಲೆ ಈ ದಿಕ್ಸೂಚಿ ಭಾಷಣ ಅಂದ್ ಮನ್ ಪೇರು ನಮ್ಮ ತುಳುನಾಡದ ಸಂಸ್ಕೃತಿ ಅವು ಒಂದು ಪಂಡ ಒಂಜರೆ ಗಂಟೆ ಭಾಷಣ ಹೋಯ್ತೊಂದು ಕುಳ್ದಿನ ಜನಕ್ಕೆ ಮಸ್ತ್ ಬೋರ ಒಂದು ಆತ ಪಾತೆರೇನು ಅಂಚ ಪಾತೆರ್ನ ಹಿಡ್ದು ಇಂಚಿನ ಕಾನ್ಸೆಪ್ಟ್ ಕೊರದು ಈ ರೀತಿ ಕಾಮಿಡಿ ಡೈವನ್ ಪನ್ನೊಂದು ಪೋಣದ ನಮ್ಮ ಜನಕ್ಕೆ ಭಾರಿ ಶೋಕ ಮುಟ್ಟು ಮಣ್ಣಲಿ ಸೊಬಗಿದೆ ನಾಡಲಿ
ಕಥೆಯಲ್ಲಿ ಕಡಲ ಜನರಲ್ಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳು ನಾಡು, ನಮ್ಮ ತುಳು ನಾಡು, ನಮ್ಮ ತುಳು ನಾಡು. ಎಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಟೈಮೆಕ್ಸ್ ತುಳುವ ಸಿರಿತ ಬಾರಿ ಪೊರ್ಲುದ ಬಾರಿ ಕ್ರಿಯೇಟಿವ್ ಪರ್ಫಾರ್ಮೆನ್ಸ್ ಇತ್ತು ಒಂದು ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ ನಮ್ಮ ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3ಗೆ ನಮ್ಮ ಪದುವ ಗ್ರೌಂಡ್ ಸುಡ್ ಆವೊಂದುಂಡು ಕಾಲೇಜ್ ದೇದವರು ಸಂಚೆ ಅದು ಏತು ಸಂತೆ ಬೈದಣ ಅಂತ ಬಂದು ಎಂಕ್ಲೆ ಗೊತ್ತುಜ್ಜಿ ಬಟ್ ಸ್ಟೇಜ್ ಇಡಂತ ತೂನಾಗ ಸುಮಾರು ಬೇತೆ ಬೇತೆ ನಮ್ಮ ಸಂತೆ ಒಂಜಿ ಬೈದಣ ಅಂಚೆ ಅದು ಒಂಜಿ ಸಂತೆ ಕಂತಿನೇಕ್ ದೀಪಕ್ ಏರ್ಬೇಕಾರನ ತಂಡಗ್ ಅಭಿನಂದನೆ ಕೊರೊಂದುಲ್ಲ ಏತು ಬೇರಾಂಡ್ ಗೊತ್ತುಜಿ ಬೇರೆ ಹಾಕ್ಲದ ಕೇನ್ಗ ಏತು ಬೇರೆ ಆತನ ಬಂದು ಸಂಚೆ ಅದು ಸುರುಕಾದ್ ನಮ್ಮ ಶ್ಯಾಮ್ ಸರ್ಡ ಕೇನ್ಗ ಸೊ ಸಂತೆ ಎಂಚ ಸರ್ ತಿರ್ಗಿಯರ ಸಂತೆ ಸಾಧಾರಣ ತಿರುಗಿಯೇ ಅಭಿನಯ ಬಾರಿ ಖುಷಿ ಆಂಡೆ P4 ವಾಹಿನಿದ ಈ ಕಾಮಿಡಿ ಶೋತ ಪುದರ್ಗೆ ತರಕ್ಕೆ ಒಂಜಿ ಬಂಗಾರದ ಮುಂಡಸ್ ಕಟ್ಟಿಲೆ ಕಾಣ್ ಬಾರಿ ಖುಷಿ ತಂಜಿ ಉಂಡು ಐತ ಒಟ್ಟುಗು ಕಡೆ ಕೊಂಜಿ ಬಂದಿರು ವಸ್ತ್ರ ಸಂಹಿತೆ ಪಂಡ ನಮ್ಮ ದೇವಸ್ಥಾನಕ್ಕೆ ಪೋಣಾಗ ವಾ ನಮ್ಮನದ ಡ್ರೆಸ್ ಪಾಡೋಡು ಬಂದು ನಿಜವಾದ ನಮ್ಮ ತುಳುನಾಡದ ಪುಣ್ಣಲಿಗೆ ಎನ್ನಲಿ ಕೊಡು ಚೈತ್ರ ಮೇಡಮ್ ಪಾಡ್ದಿರು ಸೀರೆ ತುತ್ತಿದ್ರು ಅಂಚೆನೆ ಸೀರೆ ತುತ್ತೊಂದು ಒಂಜಿ ದೇವಸ್ಥಾನ ಓಪನ್ ಮಂಡ ಆ ಒಂಜಿ ಗೌರವದ ಸಂಗತಿಯಿಂದ ಇನ್ನೊಮ್ಮೆ ಅಂಚದೆ ಮಾತಾ ನಮ್ಮ ತುಳುನಾಡದ ಭಗಿನಿಯರಿಗೆ ಎನ್ನೊಂಜಿ ವಿಷಯ ಸಲಹೆ ಪಂಡ ಮಾತೆಲ್ಲ ಎನ್ನ ಬಡಿದಿಗಿಲ್ಲ ಎನ್ನ ಜೋಕ್ಲಿಗಿಲ್ಲ ಬಂದ್ಬಿಡತ್ತೆ ದೇವಸ್ಥಾನಕ್ಕೆ ಬಂದಾಗ ಸೀರೆ ತಂದು ಕುಂಕುಮ ಪಾಡೊಂದು ಪುಚ್ಚ ಕಟ್ಟದೆ ಪೊರ್ಲುಡು ಗಾಂಭೀರ್ಯೋಡು ಆ ದೈವ ಭಕ್ತಿಡು ಪೋಲೆ ಬಂದು ನಿಕಲ್ಡ ಮಾತಾಡಲಿಕ್ಕೆ ಏನಂದು ಎನ್ನ ಈ ಸಲಹೆಯನ್ನು ಇಡಿಗುಂತವೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲ ಗಂಟದ ಪಾತೆರ ಶ್ಯಾಮ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ನಮ್ಮ ನಿಜವಾದ ಸಂತೆಡಿ ಎತ್ತು ಬೇರೆ ಆತನಂದು ಕೇನ್ನ ಹೊರ್ತು ಗೊತ್ತುಜಿ ಕೇನ್ಗ ಶಶಿ ಸರ್ ದಾದ ತಿಂದೇರಿಂದ ಬಂದು ಕೇನ್ಗ ಶಶಿ ಸರ್ ಪಲ್ಲೆ ಸರ್ ಪ್ಲೇಟ್ ಇಡ್ತೀನಿ ಅರ್ಧ ಕೆಜಿ ಬೀಜ ಖಾಲಿ ಮಾಡ್ತೆ ತಿಂದೆ ಓಹೋ ಯಾನ್ ಅಂಚ ಅವಕ್ಕೆ ಏನತ್ತು ನಿಕ್ಲ ಪರ್ಸನಲ್ ತಿನ್ಪುನಕ್ಕೆ ಏನದು ಯಾಮೂಲ್ ಸಂತೆಡಿ ಎತ್ತು ತಿಂದ ಶ್ಯಾಮಂಚನ್ ಸರ್ ಒಂಜಿ ವಿಷಯ ಪಂಡದು ಸೀರೆ ಪಾಡ್ನ ವಿಷಯ ಮಸ್ತ್ ತೆಲಿಪರೆ ಬರೋದು ನಾನು ಬೊಕ್ಕ ತೆಲಿಪೆ ದಯಪನ್ನಗ ದಾದನ ಯೋಗಡಿ ನಿಮ್ಮೇರು ಸೀರೆ ಪಡ್ದೇವು ಅವೇ ಸರ್ ಯಾಲ್ಲ ಎನ್ನಿಯ ಅಂಚೆನೆ ಒಂಜಿ ನುಪ್ಪುಡು ಬೇತೆ ಬೇತೆ ವಿಧ ಉಂಡು ನುಪ್ಪು ತಿನ್ಪುನ ಒಂದಿಟ್ಟು ಒಂಜಿ ದಿನ ಬಿರಿಯಾನಿ ಮಲ್ಪೊಲಿ ಇಟ್ಟು ಒಂದಿನ ಮೊಸರನ್ನ ಮಲ್ಪೊಲಿ ಒಂದಿನ ಬಿಸಿಬೇಳೆ ಬಾತ್ ಮಲ್ಪೊಲಿ ಪೊಂಗಲ್ ಮಲ್ಪೊಲಿ ಮುರಣ್ಣಿಗಳು ಬಿರಿಯಾನಿ ಕೊರಿಯರ್ ಎಂಕ್ಲಿಗೆ ಇನ್ನೊಂಚೂರು ಪೊಂಗಲ್ ಕೊರಿಯರ್ ಟೋಟಲ್ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ನಡುಟು ದಾದನ ಮ್ಯೂಸಿಕ್ ಚೂರು ಡಿಸ್ಟರ್ಬೆನ್ಸ್ ಆಂಡ್ಯಕ್ಲೆ ಪಂಡ ನಿಕ್ಲು ಐಕ್ ಮಸ್ತ್ ಸಹಜತೆ ಕನೆಯರ ಪ್ರಯತ್ನ ಮಲ್ತಾರೆ ಜಾತ್ರೆ ಪಂಡಗ ಆ ಜಾತ್ರೆದ ಮೂಡ್ ಕ್ರಿಯೇಟ್ ಆವಡು ಆ ಸನ್ನಿವೇಶ ಅಂಚೆನೆ ಬರಡು ಬನ್ಪುನ ಕಾರಣಕ್ಕೋಸ್ಕರ ನಿಕ್ಲೊಂಜಿ ಡಿಸ್ಟರ್ಬಿಂಗ್ ಮ್ಯೂಸಿಕ್ ಪಾಡ್ತಿರ್ತಾರೆ ಬಟ್ ಆ್ಯಕ್ಚುಲಿ ಎಂಕ್ಲಿಗೆ ಅವ್ರು ಚೂರು ಡಿಸ್ಟರ್ಬೆನ್ಸ್ ಸಾಂಡ್ ನಿಕ್ಲ್ನ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಬಟ್ ನಿಕ್ಲಿಗೆ ಕ್ಲಾರಿಟಿ ಇಚ್ಚಾಂಡು ಓಲೋ ಒಂಜಿ ಕರೆಕ್ಟ್ ಆರ್ ಟಿವಿದ ಇಂಟರ್ವ್ಯೂ ಮಲ್ಪುನಾರು ಬರ್ಪುನ ಒಂಜಿ ಪದ್ಯ ಸುರುಕೆ ಪ್ಲೇ ಆಣ್ತೋ ಜೋಡು ಗೊತ್ತು ಜಂಕ ಅಂಚಿನ ಎಲ್ಲೆಲ್ಲಿಯ ಅವು ನಿಕ್ಲಿಗೆ ತಾಲೀಮ್ದ ಕೊರತೆ ಆದುಪ್ಪು ಆಂಡ ನಿಖಲ್ನ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಡೌಟ್ ಇಜ್ಜಿ ನಿಖಲ್ನ ಎಡ್ಡೆ ಟೀಮ್ ಬೊಕ್ಕ ಪಚ್ಚು ಬೊಕ್ಕ ಹೊಸಬೇರ್ ನಕಲ್ ಏರ್ ಮುರಣಿ ಬೊಕ್ಕ ಜಾಯಿನ್ ಆಯ್ನಕ್ಲು ಏರ್ಲೇರು ಮಾತಿರನ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಆಂಡು ಎಡ್ಡೆ ಟೀಮ್ ನಿಖಲ್ಗೆ ಎಡ್ಡೆ ಭವಿಷ್ಯ ಉಂಡು ಅವು ಎಂಕ್ಲು ಮುರಾಣಿ ಎಂಕ್ಲು ಅವನು ರಿಮಾರ್ಕ್ಸ್ ಮಲ್ತದ ಆತಂಡು ಆಯ್ತ ಬಗ್ಗೆ ಇದೆಲ್ಲ ಪ್ರಶ್ನಾತೀತವಾಯಿನಂಚಿನ ಟೀಮ್ ನಿಖಲ್ನ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಐತೆ ನಿಖಲ್ನ ಟೀಮ್ ಹಿಡಿದು ನನ್ನ ಆ ಎಕ್ಸ್ಪೆಕ್ಟೇಷನ್ಗೆ ನಿಖಲ್ ರೀಚ್ ಆಪರ್ ಅಡೆ ಮುಟ್ಟುವರ್ ಬಂದು ನಂಬಿಕೆ ಎಂಕೊಂಡು ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ದಿನೋಲ ಬಿರಿಯಾನಿ ಕೊರ್ರೆ ಒಂಚೂರು ಬಂಗ ಹಾಪುಂಡು ಅಂದು ಓಕೆ ಒಂದು ಫೈನಾನ್ಸ್ ಬೋರ್ಡು ದಿನಾಲ ಬಿರಿಯಾನಿ ತಿಂದ್ರಲ್ಲ ಬಂಗ ಓಕೆ ಸೊ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ ಐತಕೇನ್ಗ ನಮ್ಮ ಚೈತ್ರ ಶೆಟ್ಟಿ ಈ ಜಾತ್ರದ ವಾತಾವರಣ ಅವರಿಗೆ ದಾದ ಇಷ್ಟ ಅಂಡ್ ದಾದ ದೆತೋನಿ ಮಸ್ತ್ ಖುಷಿ ನಿಕಲ್ನ ಪರ್ಫಾರ್ಮೆನ್ಸ್ ನಿಕುಲ್ ಬನ್ನಗ ಹಿಂಗೆ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇತ್ತು ದಾಯಪಂಡ ನಿಕಲ್ನ ಮುಂಚಿದ ಫ್ಯಾಕ್ಟ್ರಿ ಯಾನ್ ಏತಿ ತೇಲ್ತದ ಬನ್ನ ಕೊಡಂಜಿ ಬೇನ್ ಲಕ್ಕದನ್ ಸೊ ಯಾನ್ ಪ್ರಿಪೇರ್ ಆದ ಕುಲ್ದಿತ್ತೆ ಶಶನ್ ಒಂಚೂರು ದೂರ ಪೋದ್ ಕುಲ್ಲಿಯರು ಲಾಸ್ಟ್ ಟೈಮ್ ನಿಕಲ್ನ ಟೀಮ್ ಸಮ ಪೆಟ್ಟು ತಿಂತಿನಾರು ಪಾಪೆನ್ನ ಕೈಟ್
ತಿಳಿದು ನಮ್ಮ ಆರು ನಿಕ್ಕಲ್ನ 6 ಮಾರ್ಕ್ಸ್ ಕೊರಿ ರಾವಂದಿತ್ತು ಜಾರ್ಲ ಕಂಕನ ಬುಡ್ ತಿಳಿದು ಅಂತೆ ಸೊ ಅವು ನಿಕ್ಕಲಿಗೆ ಮಸ್ತ್ ಹೈ ಬಾರ್ ಸೆಟ್ ಮಲ್ದಾರ ಸೊ ಅಂಚಾದ ಹತ್ರ ಇನಿ ಐ ಥಿಂಕ್ ನಿಕ್ಕಲ್ ರಿಹರ್ಸಲ್ ಇಡು ಮ್ಯೂಸಿಕ್ ದೊಟ್ಟಿಗೆ ರಿಹರ್ಸಲ್ ಮಲ್ತಿನ ಮೇ ಬಿ ಕಮ್ಮಿ ಆಗ್ತದ ಅದು ಗೊತ್ತುಜಿ ದಾಪಂಡ ಒಂಚೂರು ಅಂಚಿಂಚ ಬಕ್ಕ ಕುಡೊಂಜಿ ಜಾಗಡ್ ನಿಕ್ಕಲ್ ಮಾತ ಸೆಟ್ ಮಲ್ಪನಾಗ ನಡುಟೊಂಜಿ ಅವು ಫಿಲ್ ಮಲ್ಪಾರೆ ಖಾಲಿ ಜಾಗ ಫಿಲ್ ಮಲ್ಪರ ಒಂಜಿ ಮ್ಯೂಸಿಕ್ ಪ್ಲೇ ಮಲ್ತಾರೆ ಅವು ಓಕೆ ಇರ್ತದೆ ಐದು ಬಕ್ಕ ಬತ್ತಿನ ಮ್ಯೂಸಿಕ್ಸ್ ಮತ್ತು ಅವು ಫಿಲ್ ಮಲ್ಪಿನ ಮ್ಯೂಸಿಕ್ಸ್ ಒಂಚೂರು ಡಿಸ್ಟರ್ಬ್ ಲಕ್ಕ ಒಂಚೂರು ಕಿರಿಕಿರಿ ಲಕ್ಕಾಂಡು ಬಟ್ ಅದರ್ವೈಸ್ ಪರ್ಫಾರ್ಮೆನ್ಸ್ ವೈಸ್ ನಿಕ್ಕಲ್ ಮಾತೆಲ್ಲ ಎಡ್ಡೆ ಆರ್ಟಿಸ್ಟ್ ನಕ್ಕಲು ಎಡ್ಡೆ ಕ್ಯಾಲಿಬರ್ ಉಂಟು ಪಂಚ ಸೆಡ್ಡೆ ಕೊರೋನಿತ್ತಾರೆ ಸೊ ವೆರಿ ನೈಸ್ ಗೈಸ್ ಕೂಡ ಪ್ಲೀಸ್ ಎಂಕ್ ಬಿರಿಯಾನಿ ಬೋಡಿ ಯಾನ್ ದಿನಕ್ಕೆ 3 ಸರ್ತಿ ಕೊಂಡಲ್ಲಿ ತಿನ್ಪೆ ಎಂಕ್ ನಾಳೆ ಬೇಜಾರಿದ್ರಿ ಪ್ಲೀಸ್ ಬಿರಿಯಾನಿಯೇ ಮಲ್ಪಲೆ ಗಡಿ ಓಕೆ ಥ್ಯಾಂಕ್ ಯು ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಫಾರ್ ನೆಕ್ಸ್ಟ್ ಟೈಮ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಶಶಿ ಸರ್ ದಿನೋಲ ಬಿರಿಯಾನಿ ತಿನ್ನರೆ ಭಂಗ ಆಗ್ಬಿಡು ಅಂತ ಚೈತ್ರ ದಾದ ಬಂಡೇರ್ ಬಂದು ಎಂಕ್ ದಿನೋಲ ಬಿರಿಯಾನಿ ಬೋಡು ಅಂತ ಬಂದು ಓಕೆ ಸೊ ರಾಮ್ ಸರ್ ದಾದ ಬಂದ್ಬೇರೆ ಬಂದು ಕೇನ್ಗ ಸೊ ಪನ್ಲೆ ಸರ್ ಸಂತೆದ ಬಗ್ಗೆ ದಾದ ಅನ್ಪಾರ ದಿನೋಲ ಬಿರಿಯಾನಿ ತಿಂದ್ರೆ ಇಂಕ ಹಿಂಗಡೆ ದಾಪುಚ್ಚಿ ಇರಡು ದಾಪುಚ್ಚಿ ಬೇತೆ ಬೇತೆ ತಿನ್ನೊಂದು ಸರ್ ಬಕೊಂಜಿ ಇರ್ ಕಮೆಂಟ್ ಕೊರ್ಬು ನಡೆದು ಇರ್ನೊಂಜಿ ವಾಯ್ಸ್ ಇತ್ತನತೆ ಸರ್ ಅಂದೆ ಅಂದ ಅವು ಒಂಜಿ ಅವ್ನು ಕೇನ್ ಅವು ಒಲ್ಪನೆ ಕೇಂದಿಲ ಕಾವಂತ್ರೆ ಹಿಂಗೆ ವಾಯ್ಪ ಪಂತಿನ ನಿಂಗೆ ಗೊತ್ತಿಚ್ಚಿ ಅಂದ ಅವೆಲ್ಲ ನಡುಕು ಜತ್ತದ ಬಾಡದಿರಿ ಅವು ಎಂಚ ದೀಪಕೇರೆ ಅವು ಕಾನ್ಸೆಪ್ಟ್ ದೇಕೆ ಪಂತಿನ ಇರು ಹಾ ಓ ಕಾನ್ಸೆಪ್ಟ್ ಕರ್ರ ಕಾನ್ಸೆಪ್ಟ್ ನಟ್ಟಿದ ನಟ್ಟಿದೆ ಓಕೆ ಎಸ್ ಅವಳು ಆ ಪುರ್ತುಗ ಎಂಚಿನೆಗೆ ಪಾಡ್ಯಾರಂದ್ರೆ ಎಂಕ್ಲು ಗೊತ್ತಾಯ್ಜಿ ಅಲ್ಪ ದಾದ ಐಟ್ ಅದು ಇರ್ ಪಂದಿತ್ತಾರ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಕೊರ್ಪಿ ದಿಕ್ಸೂಚಿ ಭಾಷಣ ಕೊರ್ಪಿನ ಇರ್ತದೆ ಒಂಜರ ಗಂಟೆ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಕೊರಂಡೆ ಅಡ್ಡೆ ಅಂದ್ ಕರೆಕ್ಟ್ ಅವೇನು ಈ ರೀತಿಯ ಪ್ರದರ್ಶನದ ಮೂಲಕ ಪಂಡ ಜಾಸ್ತಿ ಜನಕ್ಕೆ ಮುಟ್ಟು ಓಕೆ ಒಂಜಿ ಜಾತ್ರೆದ ನಿಕುಲು ಇಂಚಿನ ಕ್ರಿಯೇಟ್ ಮತ್ತೊಂದು ಪೋಯಾರು ಅವಳು ಒಂದು ದಾದನ ಕನ್ಫ್ಯೂಷನ್ಸ್ ಇಂಕ್ಲಿಗೆ ಗೊತ್ತಾಗೋದಿತ್ತು ಒಂಜಿ ಯಾಪಲ ಒಂಜಿ ನಮ್ಮ ಇಂಚಿನ ಸ್ಕ್ರಿಪ್ಟ್ ಮಲ್ಪನಾಗ ಆರಂಭ ಮಧ್ಯ ಕೊನೆ ಎಂದು ಮೂಲ ಅವು ಐತ ಅಂತ ಕನ್ಫ್ಯೂಷನ್ ಗೊತ್ತಾವಂತ ನಿಕ್ಲಿ ಯಾಪಲ ನಿಕುಲು ಒಂಜಿ ಎಂಡ್ ಕೊರು ಅಂತಾರೆ ಬಾರ್ ಶೋಕದ ಎಂಡ್ ಕೊರು ಅಂತಾರೆ ಮೂಲ ಆ ಎಂಡ್ ನಿಕ್ಲಿಗೆ ಕೊರ್ರೆ ಆತಜಿಂದ ಇಂಕ್ ತೋಜನು ಅವು ಬಿಟ್ಟೊಂದಾಂಡ ಈ ಕಾನ್ಸೆಪ್ಟ್ ಎಂಜಿನ ಜಾತ್ರೆದ ಒಂದು ಕ್ರಿಯೇಟ್ ಮಾಡ್ಪುನ ಪ್ರಯತ್ನ ಎಂಜ ಬಂದಾರೆ ಅವು ಬಾರಿ ಪುರುಳಿತ್ತಂಡು ಎಡ್ಡ ಪ್ರಬುದ್ಧ ನೆಟರ್ ನಕಲು ಆ ಕಾರಣದ ಹತ್ರ ಈ ಒಂಜಿ ಬಹುಶಃ ನಿಕಲು ಮಸ್ತ್ ತಯಾರಿ ಮಂತದ ಜರ ತೋಜುಂಡು ನಿಕಲು ಪ್ರಬುದ್ಧರ ಆದಿತ್ಯ ನಡೆದಾದ್ರೆ ಈ ಪ್ರದರ್ಶನ ನಿಕಲಿಗೆ ಈ ಎಡ್ಡೆ ಕೊರ್ರೆ ಸಾಧ್ಯ ಆಂಡು ಓ ನನ ಮಾತ್ರ ದೇರದಲ್ಲ ಒಂಜಿ ಎಡ್ಡೆ ಬಿರಿಯಾನಿ ಬುರ್ಚಿ ಬೇತದಲ್ಲ ತೂಕ ಗಂಜಿಲ ಸೂಪರ್ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಜಡ್ಜಸ್ ನಕಲು ಬಾರಿ ಶೋ ಕೂಡ ಕಮೆಂಟ್ಸ್ ಕೊರಿಯರ್ ನಿಕಲು ದಾದನ ಒಂಜಿ ಹೊಸತ್ ಪ್ರಯತ್ನ ಬೈದಾರು ಸೊ ಐಕ್ ಅಕಲು ಮೆಚ್ಚುವರು ಬಟ್ ಸ್ಟಿಲ್ ನನ್ನ ಒಂದು ಎಡ್ಡೆ ಬೈದನ ಮಾತಾಡಕ್ಕೆ ಎಡ್ಡೆ ಆಯ್ತು ವಂಡರ್ಫುಲ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಇತ್ತೆ ನಮ್ಮ 3 ಜನ ಜಡ್ಜಸ್ಲ ಬಿರಿಯಾನಿ ಪೊಂಗಲ್ ಇಜಿನಾರಿಗೆ ಗಂಜಿ ದಿಕ್ಕಿನಲ್ಲ ಯಾವ ಖುಷಿ ಆಗ್ಬಿಡು ಬಂದು ಬಂತೇರಿ ಸೊ ಅಂಚಾದಿತ್ತ ಪರ್ಸ್ನಲ್ ಒಪಿನಿಯನ್ ಕೇನ್ಗೆ ಹಾಕಲ್ದ ಸೊ ಪರ್ಸ್ನಲ್ ಆದ ಅಕಲು ನಿಖಿಲ್ನ ಈ ಒಂದು ಪರ್ಫಾರ್ಮೆನ್ಸ್ಗೆ ಏತ್ ಮಾರ್ಕ್ಸ್ ಕೊಡ್ಪೇರಿ ಅಂತ ಬಂದು ಸೊ ಶಶಿ ಸರ್ ಎನ್ಮ ಮಾರ್ಕ್ಸ್ ಕೊಡ್ತೇರು ಆ್ಯಂಡ್ ಅಂಚನೆ ಚೈತ್ರಾ ಶೆಟ್ಟಿ ಎನ್ಮ ಮಾರ್ಕ್ಸ್ ಕೊಡ್ತೇರು ಸೊ ಅಂಚನೆ ಮೈಮ್ ರಾಮದಾಸರು ಎನ್ಮ ಮಾರ್ಕ್ಸ್ ಕೊಡ್ತೇರು ಓಕೆ ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೀಮ್ ಆ್ಯಂಡ್ ಅಂಚನೆ ಇತ್ತ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಸೊ ಈ ಅವಾರ್ಡನ್ನು ಕೊರ್ರೆ ಯಾನು ಪದುವ ಡಿಗ್ರಿ ಕಾಲೇಜ್ದ ಪ್ರಿನ್ಸಿಪಲ್ ಆಯ್ನಂಚಿನ ಫಾದರ್ ಆಲ್ವಿನ್ ಸೆರಾವು మీరు దయమల్తది మిత్త చావడికి బరడు పంద వినంతి మల్తొందుల ధర్మగురు ఆయనంచిన ఆల్విన్ సెరావు ಮೇರೆಗೆ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದ ವಿನಂತಿ ಮಲ್ತೊಂದುಲ ಇನ್ನಿತ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈತ ಮಲ್ಲ ಮಟ್ಟಡು ಈ ಒಂದು ಜಾಗೆಡ್ ಆವಡು ಉಂದಾಣ ಮಲ್ಲ ಮಟ್ಟಡು ಸಾಥ್ ಕೊಡ್ತೇರು ನಮ್ಮ ಧರ್ಮಗುರು ఆయనంచిన ನಮ್ಮ ಆಲ್ವಿನ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಂಚೆನೆ ಶಿವಾನಂದ ಪ್ರಭು ಅಡ್ಮಿನಿಸ್ಟ್ರೇಟರ್ SDMI ಹಾಸ್ಪಿಟಲ್ ಮೇರೆ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ದಿಲೀಪ್ ಶೆಟ್ಟಿ SDMI ಹಾಸ್ಪಿಟಲ್ದ OT ಇನ್ಚಾರ್ಜ್ ಮೇರೆಲ್ಲ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಜೋರ್ದ ತಾಟಿದ ಮಾನಾದಿಗೆ ಇರುವೇರಿಗಲ ನಂಚನೆ ಸೀಸನ್ ಅವಾರ್ಡ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ಸೀಸನ್ ಅವಾರ್ಡ್ 7000 ನಮ್ಮ ಫಾದರ್ ಆಲ್ವಿನ್ ಸೆರಾವ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ಮೊದಲ ನಂದಿನಿದ ಗಿಫ್ಟ್ ಹ್ಯಾಂಪರ್ ನೇನು ಶಿವಾನಂದ ಪ್ರಭು ಸರ್ ಕೊರಡು ವಿನಂತಿ ಮಲ್ತೊಂದುಲ್ಲ ಫೀಲ್ಡ್ ಸ್ಟಾರ್ ಹೈಪರ್ ಮಾರ್ಕೆಟ್ ಸೊ ಮೊದಲ ಗಿಫ್ಟ್ ಹ್ಯಾಂಪರ್ ನೇನು ದಿಲೀಪ್ ಶೆಟ್ಟಿ SDMI ದ OT ಇನ್ಚಾರ್ಜ್ ಸರ್ ಮೇರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ
ಬಾಯಿ ಸಿಹಿ ಮಾಡೋಣ ಮೂಮೆಂಟ್. ಸೊ ನೇನು ನಮ್ಮ ಫಾದರ್ ಆಲ್ವಿನ್ ಸರ್ ಅವು ಮೇರೆ ಕೊರಡು ನಮ್ಮ ಹ್ಯಾಪಿನೆಸ್ ಚಾಕ್ಲೇಟ್ ಈ ಬಾರ್. ಥ್ಯಾಂಕ್ ಯು ಸೋ ಮಚ್ ಟೈಮೆಕ್ಸ್ ತುಳುವ ಸಿರಿ, ಥ್ಯಾಂಕ್ ಯು ಸೋ ಮಚ್. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಒಂದು ಎಪಿಸೋಡ್ದ ನಮ್ಮ ಅತಿಥಿ ಗೆಸ್ಟ್ ಆಯ್ನಂಚಿನ ಗೆಸ್ಟ್ ಜಡ್ಜ್ ಆಯ್ನಂಚಿನ ಶ್ಯಾಮ್ ಸರ್ ಮೇರೆಗೆ ಧನ್ಯವಾದ ಕೊರೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಅಂಚನೆ ಪ್ರಶಸ್ತಿಲ ಆರು ಸ್ವೀಕಾರ ಮಲ್ದೇರು ಅಂಚನೆ ರಡ್ ಟೀಮ್ದ ನಡುಟು ಇತ್ತೆ ಡಿಸೈಡರ್ ಆಪುನ್ ಈ ಒಂದು ಲೀಗ್ ಮ್ಯಾಚ್ಡ್ ಏರ್ ರೆಡ್ ಪಾಯಿಂಟ್ಸ್ ತಂದು ನಮ್ಮ ಎ ಪೂಲ್ಡು ಮಿತ್ತು ಬೋಪೇರು ಅಂತ ಬಂದು. ಸೊ ಆಲ್ರೆಡಿ ಟೈಮೆಕ್ಸ್ ತುಳುವ ಸಿರಿಗೆ ರೆಡ್ ಪಾಯಿಂಟ್ಸ್ ತೆಗೆದಿನ ಆ್ಯಂಡ್ ಅಂಚನೆ SL ಶೇಡ್ ಗೋಲ್ಡನ್ ಪಾಪಿ ನನ್ನ ಅಕೌಂಟ್ ಓಪನ್ ಮಲ್ಬೋದು. ಸೊ ರೆಡ್ ಟೀಮ್ದೆಲ್ಲ ಪರ್ಫಾರ್ಮೆನ್ಸ್ ನಿಗುಲ್ ತುಯ್ಯಾರು. ಸೊ ರೆಡ್ ಟೀಮ್ದೆಲ್ಲ ಪರ್ಫಾರ್ಮೆನ್ಸ್ ಸುರುತ ಪರ್ಫಾರ್ಮೆನ್ಸ್ ಕೊರ್ನಿ ನಮ್ಮ SL ಶೇಡ್ ಗೋಲ್ಡನ್ ಪಾಪಿ ಆ್ಯಂಡ್ ಐದು ಬೊಕ್ಕದ ಪರ್ಫಾರ್ಮೆನ್ಸ್ ಕೊರ್ನಿ ಟೈಮೆಕ್ಸ್ ತುಳುವ ಸಿರಿ. ಅಂಚಾದ ಈ ಒಂದು ಎಪಿಸೋಡು ಮ್ಯಾನ್ ಆಫ್ ದಿ ಮ್ಯಾಚ್ ಬೆಸ್ಟ್ ಪರ್ಫಾರ್ಮರ್ ಏರೇ ಪೋಪುನು ಪನಗ ರೆಡ್ ಟೀಮ್ದ ಬೆಸ್ಟ್ ಪರ್ಫಾರ್ಮರ್ ಏರೇ ಪೋಪುನು ಪನಗ SL ಶೇಡ್ ಗೋಲ್ಡನ್ ಪಾಪಿದ ಸವ್ಯರಾಜ್. ಎಸ್, ಸೊ ಕಂಗ್ರ್ಯಾಚುಲೇಷನ್ ಸವ್ಯರ, ಮ್ಯಾನ್ ಆಫ್ ದ ಮ್ಯಾಚ್ ತಿಕ್ಕಿಡು. ಸೊ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ನೇಕ್. ಸೊ ಎಸ್, ಆ್ಯಂಡ್ ರೆಡ್ ಟೀಮ್ದಲ್ಲ ಪರ್ಫಾರ್ಮೆನ್ಸ್ ತೂದು ನಮ್ಮ 3 ಜನ ಜಡ್ಜಸ್ ಕೊರ್ನಂಚಿನ ಮಾರ್ಕ್ಸ್ SL ಶೇಡ್ ಗೋಲ್ಡನ್ ಪಾಪಿ ಮೊಕ್ಲಿಗೆ 295 295. ವೆಲ್, ಸೊ ಟೈಮೆಕ್ಸ್ ತುಳುವ ಸಿರಿ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಸೊ ಮೊಕುಲ್ನ ಮಾರ್ಕ್ಸ್ ಮಿತ್ತುಪ್ಪ ಅತ ಇರ್ದು ತಿರ್ತುಪ್ಪ ಚೈತ್ರ ಶೆಟ್ಟಿ ಅಂಚೆನೆ ಶಶಿ ಸರ್, ರಾಮ್ ಸರ್ 3 ಜನ ಒಟ್ಟಿಗೆ ಸೇರ್ದು ಮೊಕ್ಲೆ ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 216. ಕಂಗ್ರ್ಯಾಚುಲೇಷನ್. ಎಸ್, ವೆಲ್, ಸೊ ತುಯರ್ ಅದೇ ರೆಡ್ ಟೀಮ್ದೆಲ್ಲ ಪರ್ಫಾರ್ಮೆನ್ಸ್ ಬಾರಿ ಗಮ್ಮತ್ತಾಯಿ ನಂಚಿನ ಪರ್ಫಾರ್ಮೆನ್ಸ್ ಒಂಜಾತ್ ನಮ್ಮ ಕಾಮಿಡಿದ ಲೋಕ ಕೊನೆ ಇರು ನಮ್ಮನ್ನು ಯಾನ್ಲ ಬಂಜಾಯಿ ನಿಲ್ಕೆ ತೆಲ್ತೆ ಆ್ಯಂಡ್ ನಿಗುಲ್ಲ ಬಂಜಿ ನಿಲ್ಕೆ ತೆಲ್ತಾರೆ. ಸೊ ಆಂಡ ಈ ಎಪಿಸೋಡ್ ನಮ್ಮ ಮುಗಿಪೋಡಾಪನು. ಸೊ ನೆಕ್ಸ್ಟ್ ಎಪಿಸೋಡ್ ಒಂಜಾತ್ ಕಾಮಿಡಿ ಒಂಜಾತ್ ಗಮ್ಮದೊಟ್ಟಿಗೆ ಎಂಕುಲು ಪಿರ ಬರ್ಪ. ಸೊ ಅಂಟಿಲ್ ದೆನ್ ಮಾತೆರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ತೂಯಿನೇಕ್. ಸೊ ವೆಲ್, ನನ್ನ ದುಮ್ಮದ ಎಪಿಸೋಡ್ ನನಾತ್ ಕಾಮಿಡಿದೊಟ್ಟಿಗೆ ನಮ್ಮ ಬರ್ಪ. ಅಂಟಿಲ್ ದೆನ್ ಫೈನಲಿ ದಿಸ್ ಇಸ್ ವಿಜಯ್ ವಿನೀತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. Until then, bye bye, take care and stay tuned to Sun Premium Refined Sunflower Oil Arpane Malpananchina Rowan Corporation Comedy Premier League Season 3 powered by Aruna Masala and Land Trades Builders and Developers. Until then, stay tuned to V4 Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3 powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Beaumont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.